ನೆಟ್ಟೆ ನಿಗ್ಲೆ ಒಂಜಿ ಎಡ್ಡೆ ಮೆಸೇಜ್ ಲ ತಿಕ್ಕದಿಪ್ಪು ಮೂಲೆಗೆ ಸುಳ್ಳು ಪನ್ಪಿನಿ ಜನ ಅರ್ನ ಸೆಲ್ಫಿಶ್ ರೀಸನ್ ಗೆ ಏನು ಹೆಂಗ್ ಗೊತ್ತಾಗುಂಡು. ಏ, ಈ ಲಾಂಛನೆ. ನಮ್ಮ ದೂರ ಪೋಂದಿಲ್ಲ ಪನ್ನಿವರ. ಗೊತ್ತುಚ್ಚಿ. ಇದು ಪಕ್ಕಿಲು ಪೂರ ರಾವಂದುಲ್ಲ. ಏನ ಮಿನಿ ಭೂಕಂಪ ಮಿನಿ ಬರ್ಪುನ? ಯಬ್ಬಾ, ಕಚ್ಚಿ ಪಿಚ್ಚಿ ಆಗೋತುಂಟು. ನಾನು ಕಿನೆಪ್ನ ಜೋರಿತ್ತೆ. ಮಲ್ಲ ಲಾಂಛನ ಇಲ್ಲ, ಚೇಂಜ್ ಆಗ್ತದೆ. ಸೊಲ್ಮೆಲು ಮಾತೆರೆಗ್ಲ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ. ಸ್ವಾತಂತ್ರ್ಯ ದಿನದ ಮಾತೆರೆಗ್ಲ ಹಾರ್ದಿಕ ಶುಭಾಶಯಗಳು. ಯಾನ್ ಫ್ಲ್ಯಾಗನ್ನು ಪಿರಾಡು ನಮ್ಮನ ದೀತೆ ಇಂಡಿಯನ್ ಫ್ಲ್ಯಾಗನ್ನು. ಬೊಕ ಈ ನಮ್ಮ ಮಾತ ಇಂಡಿಯನ್ಸ್ನಗ್ಲೆ ಪ್ರೌಡ್ದ ದಿನ ಆತನ್. ಪಿದೈಡ್ ಪದ್ಯ ಪೂರಕ್ಕೆ ಏನೊಂದುಲ್ಲೆ ಯಾನ್ ಪೇಟ್ರಿಯಾಟಿಕ್ ಸಾಂಗ್ಸ್ ಪೂರ ಅಪ್ಪ ಈಗೇನು ನಂಚಿಡ್ ಪಿದೈಡ್ ಫ್ಲ್ಯಾಗ್ ಹೋಸ್ಟಿಂಗ್ ಮಿನಿ ಮಲ್ಪೇರ್ ತೋಜುಂಡು. ಮಾತೆಲ್ಲ ಇನಿ ಫ್ರೀಡಮ್ ಸೆಲೆಬ್ರೇಟ್ ಮಲ್ತುನಲ್ಲ ನಾವು. ಅಲ್ಲಿ ಓಲು ದೂರೊಳಂಚಿ ಫ್ಲ್ಯಾಗ್ ತೋಜೊಂದುಂಡು, ಮಲ್ಲ ಜಂಡ. ಅಂಚದ ಯಾನ್ಲೆ ಈ ಪ್ಲ್ಯಾನ್ ಮಲ್ದೆ ಇಂಡಿಯನ್ ಫ್ಲ್ಯಾಗ್ ಥೀಮ್ ದ ಅಟಿಲ್ ಮಲ್ಪುಗ ಪಂದು ಐತನೆ ಕಲ್ಲರ್ಡ್ ತುಲೆನ flag ready on. But ಮತ್ತೆ ಹಿಂಗೆ ದಿಯರ್ದಲ್ಲ ತಿಕ್ಕು ಜಂಚದ ಐತೆ ಜೀರಿಗೆ ಪಾಡಿಯೆ, ಒಂದು ಕ್ಯಾರೆಟ್, ಒಂದು ರವಾ ಉಪ್ಮಾ ಮಲ್ಪರೆ, ಒಂದು ಬಟಾಣಿ, ಒಂದು ಜೀರಿಗೆ. ಎಂಚ ತೋಜೊಂದು ಮಾತೆಲ್ಲ ಕಾಮೆಂಟ್ ಮಲ್ತು ಪನ್ಲೆ. ಒಂದೇನು ಪೂರ ಮಿಕ್ಸ್ ಮಲ್ತದಿತ್ತೆ, ಒಟ್ಟು ಮಲ್ತದೆ ಅನ್ನೊಂಜಿ ತಿಂಡಿ ಮಲ್ತೊಂದಲ್ಲೆ. ನೆಟ್ಟೆ ನಿಗ್ಲೆ ಒಂಜಿ ಎಡ್ಡೆ ಮೆಸೇಜ್ಲ ತಿಕ್ಕದಿಪ್ಪು. ನಾವು ಮಾತೆಲ್ಲ ಒಂಜೆ, ನಾವೆಲ್ಲರೂ ಒಂದೇ ಪಂದ್ ಒಟ್ಟುಗಿತ್ತನ ಮಾತ್ರ ನಮಗೆ ಎದುರ್ಕೋರೆ ಸಾಧ್ಯ ಆಪುಂಡು. ಒರಿಯನ ಸಪೋರ್ಟ್ ತಿಕ್ಕನಾಗ ಬೊಕ ಇರೆಗ್ ಎನ್ನ ಇನ್ನಿತ ಬ್ರೇಕ್ಫಾಸ್ಟ್ ಥೀಮ್ ಎಂಚ ಆಂಡ್? ಇಂಡಿಯನ್ ಫ್ಲಾಗ್ ದ ಉಂದು ಮಲ್ದೆ ಗೊತ್ತು, ಲೈವ್. I T ಒಂಜಿ ಮೆಸೇಜ್ಲ ಶೇರ್ ಮಲ್ತೆ ಮಾತೆರೆಗ್ಲ. ಏನ ಮೆಸೇಜ್? ಅವೇ ನಮ್ಮ ಮಾತೆಲ್ಲ ಒಂಜೆ ಬಂದು. ಎಂಚ? ನಮ್ಮನ ಫ್ಲಾಗ್ ಅಡಿತೇತ್ ಕಲರ್ ಉಂಡು? ಮೂಜಿ ಕಲರ್, ನಾಲ್ ಕಲರ್ ಉಂಡು. ನಾಲೆಂಚ? Saffron, white, green. But main ನಮ್ಮ ಫೋಕಸ್ ಮಲ್ಪುನ ಮೂಜಿ ಕಲರ್. ಮೂಜಿ ಕಲರ್. ಮಾತೆಲ್ಲ ಒಂಜೆ ಬಂದು, ಮಾತೆಲ್ಲ ಮೋಕೆಡ ಪಡತೆ. Saffron for courage, white for peace, green for agriculture, food. ಅಂದು ಓರಿ ಇತಿ ಯಾನ್ ಪಂಡಡಿ ಯಾನ್ ಯಾನೆ ಪೂರ ಕೆಲಸ ಮಲ್ಪೆ ಇಂಕ್ ಏರ್ನಲ ಅಗತ್ಯ ಪಂಡ ಅಂಚ ಆಪುಜೋ ತಪ್ಪ ಆಪುಂಡು. ಓಲ ಒಂಜಿ ಕಡೆ ನಮಕ್ ಬೊಕ್ಕೋರೆನಾರ ಹೆಲ್ಪ್ ಬೋರ್ಡ್ ಆಪುಂಡೆ. ಈರೆಗ್ ಅಂಚನೆ ಎನ್ನುಂಡೆ? ಇತ್ತೆ ಎಲ್ಲರ ಪೂರ ಎನ್ನುವೆರ್ ಇಂಕ್ ಯಾರಲ್ಲ ಅಗತ್ಯ ಪೂಜಿ ಎಂಕಂಚ ತುಂಬ ಏನೊಂದಿತ್ತಡು ನಿಜವಾದ್ಲ. ಯೂಟ್ಯೂಬ್ ಬತ್ತಿನೋಕೆ ಎಂಕ್ ಮಸ್ತ್ ಪೂರ ಕಲ್ಪರೆ ತಿಕ್ಕಂಡು. ಯೂಟ್ಯೂಬ್ ಉಡ್ಲಾತೆ ನಮ್ಮ ಜನಕ್ಕೂ ನಮಗ್ ಸಪೋರ್ಟ್ ಮಲ್ತನ ನಮ್ಮ ಎದುರು ಪೋಪಿನ ಜೀವನಡ್ಲ ಆತೆ. ಹಾ, ನಮ್ಮ ಎರೆಗ್ಲ ಅನ್ಯಾಯ ಮಲ್ಪರೆ ಬಲ್ಲಿ ಆತೆ, ನಮ್ಮ ನಾತೆಗೆ ಇತ್ತಂದಾಲ್ ತಪ್ಪಿಜಿ. ಬಟ್ ಅಂಚ ಪೂರ ಥಿಂಕಿಂಗ್ ದಿಯರಲ್ಲಿ ಯಾನೆ ಒರ್ತೆ ಪೋಪೆ ದುಂಬು ಇಂಕ್ ಏರ್ನಲ್ಲಿ ಹೆಲ್ಪ್ ಬೋಡ್ಚಿ ಜನ್ಸಿ ಒಂಜಿ ಟೈಮ್ ಬರ್ಪುಂಡು ನಮಗೆ ಏರನ್ನ ಹೆಲ್ಪ್ ಬರ್ಪೇರೆ. ಇತ್ತೆ ಯಾನ್ ರಪ್ಪ ರಪ್ಪ ಬ್ರೇಕ್ಫಾಸ್ಟ್ ಮಲ್ಪೆ, ಜೋರು ಬಡವಲ ಅವನು. ಇರ್ ತಿನ್ಪರೆ ಉಪ್ಮಾ? ಈ ರೀತಿಯ ಪಂಡರ್ ತಿನ್ಪುಜಿ ಬಂದು ಮೂಲೆಗೆ ಸುಳ್ಳು ಪನ್ಪಿನಿ ಜನ ಜನ ಸುಳ್ಳು ಪನ್ನೊಂದುಂಡು. ಇನ್ನಿತ ದಿನನೇ ಹಾಡುಂಡು. ಯಾನೊಂದು ತೇರು ಬೆಚ್ಚ ಮಲ್ತದ ಎಪ್ಪುನಗ ಈತ ದಪ್ಪ ಮಲ ಎಂಚ ಬತ್ತನ ಅಂದ್ ಎನ್ನೋನು ಪೂನ ಒಂದು ಮಲೆ ಆಯ್ತು ಒಂದು ಪೇರು ಕೂಡ ಐನಿ. ಯಾನ್ ಮೇರ್ನ ಕಾಫಿ ಬೊಕ ಸಕ್ಕರದ ಉಂದೆಕ್ ಪೊಡಿಕ್ ಗ್ಲಾಸ್ ಪಾಡ್ದಲಾಣ ಒಂದೇ ಪೇರ ನಾನೊಂದು ಪೂರ ದಕ್ಕೊಡಪ್ಪ ಇಂಚ ಪೂರ ದಿನ ಉಪ್ಪೋಣ ಒಳ್ಳೆ ಪುಡಾದಿತ್ತಾಣ. ಒಂದು ಆಲ್ರೆಡಿ ಪುಡಾದಿ ಎತ್ತಂಡು ಒಂದು ಫೋರ್ಟೀನ್ತ್ದಲ್ಲ ಯೂಸ್ ಮಾಡ್ಕೊಳಿತ್ತಾನೆ ಮಾತ್ರ. ಒಂದು ತಲೆ ಪ್ಯಾಕೆಟ್ದ ಉಲ್ಲೇಡೆ ಗೊತ್ತಾವ ನಾನು ಪುಡಾದನ್ ಪಂದು. ಇಲ್ಲಿಗೆ ಸಾಮಾನ್ಯ ಇಟ್ಟು ಗೊತ್ತಾವನುಂಡೆ ಹೆಜ್ಜೆ ಗೊತ್ತಿಜ್ ಮಾತ್ರ ಇಂಕನ ಇಟ್ಟದೊಳ್ಳೆ ದೈ ತಲ್ಕ ಆತನ್ ಪೂರ ದಪ್ಪ ದಪ್ಪ ನೀರು ಬೇತೆ ಆತಂಡು. ಆಯ್ತಾ ಫ್ಯಾಟ್ ಬೇತೆ ಆತ ನನಗೂ ಸೋಡೆ ಉಪ್ಪಿಟ್ಟು ರೆಡಿ ಯಾನ್ ರಡ್ಡು ತಿನ್ಪೆ ಹಿಂಗೆ ಒಂಜಿಟ್ಟು ಬಂಜರ ಯಾವ್ಜಿ ಇರ್ನದ ಅದೇ ಕತೆ ಮೇರೆಗೆಲ್ಲ ಉಂಡು ಸ್ನ್ಯಾಕ್ಸ್ ಇದೇ ಇದ ಯಾಪ ತುಂಡಲ್ಲ ಪಿದೇದನೇ ತಿನ್ಪಿನತ ಇದೇದನೇ ಎಡ್ಡೆ ಹಾಕ್ತೀನಿ ಯಾನು ಉಪ್ಪಿಟ್ಟು ತಿನ್ನೊಂದಿಲ್ಲ ಲಾಯಕ್ ಕ್ಯಾರೆಟ್ ವಟಾನ ಬರ್ಪಾಡ್ದಿನ ಪೂರ ಒಟ್ಟು ಮಲ್ತದಲ್ಲ ಇಂಚಾಂಡ್ ಯಾನ್ ತೂತಿನ ಪ್ರಕಾರ ಎನ್ನ ಬೊಟ್ಟಲ ಬೋಂಡ್ ಯಾನ್ ತೂತಿನ ಪ್ರಕಾರ ಉಪ್ಪಿಟ್ಟು ಬೋರಿಂಗ್ ಉಪ್ಪುಂಗೆ ಟೇಸ್ಟ್ ಉಪ್ಪುಜಿ ಚಟ್ನಿ ಪ್ರಪಾಡ್ಲ ಲಾಯಕ್ ಟೇಸ್ಟ್ ಹಾಕೊಂಡು ಬೊಕ್ಕ ಸೂಜಿದ ಉಪ್ಪಿಟ್ಟು ಬಿಂದಿ ಓಲಿತ್ತುಂಡು ಓ ಬಿಂದಿಗಂದು ಕೊರಿಯರ್ ಮೇರು ಉಪ್ಪಿಟ್ಟು ಸೂಜಿದ ಐಟಮ್ ನಮ್ಮಲ್ತ ತಿಂಡಡಗೆ ಕಾಂಡೆ ಬ್ರೇಕ್ಫಾಸ್ಟ್ ಭಾರಿ ಎಡ್ಡೆಗೆ ಜೋಗು ಅಂಚೆ ಮಲ್ಪುಗಂತೂ ನನ್ನ ತೂಕ ಟೇಸ್ಟ್ ನೆತ್ತ ಪೂರ ಡಿಶ್ ಪೂರ ಮಲ್ಪರೆ ಬರೋಯ್ತದೆ ಸೂಜಿದ ದಾದನ್ಪೆ ಸಜ್ಜಿಗೆನ ಉಪ್ಮಾನ ಅವು ಪೂರ ಶೀರ ಮಾತ್ರ ಹೆಂಗೆ ಬರ್ಕೊಂಡು ಲಾಯ್ಕಡು ಪರಂದು ಪೂರ ಪಾಡ್ದು ಮಸ್ತ್ ಟೇಸ್ಟಿ ಹಾಕೊಂಡು ಇನ್ನು ಮಲ್ಪಡು ಚಪಾತ ಅಡಿ ಇನ್ನು ಎಡ್ಡೆ ತಿನ್ನತ್ತ ನಮಗೆ ಸ್ವಾತಂತ್ರ್ಯ ತಿಕ್ಕದು 75 ವರ್ಷ ಆಡು ಐಕ ಸೆಲೆಬ್ರೇಷನ್ ಸ್ವತಂತ್ರ ಪಂಡ ನಮ್ಮ ದೇಶ ಸ್ವತಂತ್ರ ದಿನ ಐನಿ 15 ಆಗಸ್ಟ್ 14 ರಾತ್ರಿ ಪಾಕಿಸ್ತಾನದ 14 ರಾತ್ರಿ ನಮ್ಮ ಓಕೆ 15 ಮಲ್ಲೇಜ ದಾದಾಂಡ ಐಟ್ ದಾದಿ ದಾದಾಂಡ್ ಇಯರ್ 1947 8 ಇಯರ್ ಬನ್ನಿ 1948 1947 ಇಯರ್ ಬಂತೀನಿ ರೀ ಒಬ್ಬರು ಬುಡ್ಕ ಇನಿ ಕೊರಿಯಾ ಸೌತ್ ಕೊರಿಯಾದಾಗ ಇಂಡಿಪೆಂಡೆನ್ಸ್ ಡೇಕ ಇನಿ ಕೊಡೆ ಸೌತ್ ಕೊರಿಯಾದ ಪೂರ ಬಾರಿ ಫ್ಯಾನ್ಸ್ ನಗುಲು ಉಳ್ಳಾರ ನಮ್ಮನೆ ಇಂಡಿಯಾಡ್ಲ BTS black pink ಅವು ಒಂದು ಪಂದ್ ಪೂರ ಕೆಲವು ಉಳ್ಳತ ಆಯ್ತಾ ಅಂಚಾದ ನಮ್ಮನ ಬೊಕ ಸೌತ್ ಕೊರಿಯಾದ ಇನಿ ಇಂಡಿಪೆಂಡೆನ್ಸ್ ಡೇ ರಡ್ಡು ಜನ ಒಟ್ಟು ಮಲ್ತೊಂದಲ್ಲ ಬಟ್ ಆಗಲ ಇಯರ್ ಬೇತೆಗೆ ಅಂಚಾದ ಏನಂದ್ರೆ ಎಡ್ಡೆನೆ ಮೂವಿ ತುಲತೆ ನಮಕ್ ಭಾರತಗ್ ಬೋಡಾಪಿನ ಸ್ವಾತಂತ್ರ್ಯ ಕಂದಿನಗಲ್ನ ಗ್ಯಾರಂಟಿ ಮೂವಿ ಇಪ್ಪು ಇನಿ ಮೇರ್ ಬಾಹುಬಲಿ ತೊಂದಿಲ್ಲೇರು ಬಾಹುಬಲಿ ಬೆಸ್ಟ್ ಮೂವಿ ಎಂಗೆ ಇಷ್ಟ ಆಪುಜಿ ಬಾಹುಬಲಿ ಪೂರ ಕಮೆಂಟ್ ಅಂತ ಏರಿಯಾಗೆ ಇಷ್ಟ ಉಂಟಾ ಪೂರ ದಾದಾ ಬನ್ನಿ ನಾಲೆಜ್ ಇಷ್ಟ ಐತಿ ನಮಗೆ ಕಾಮೆಂಟ್ ಅನ್ಬೋಡ ಹಿಂಗೆ ಬಾಹುಬಲಿಲ ಇಷ್ಟ ಆಪುಜಿ K G F ಅವಲ ಇಷ್ಟ ಆಪುಜಿ ಹಿಂಗೆ ನಿಕ್ ಅವನ ಪಿಕ್ಚರ್ the ರುಚಿ ಇಚ್ಚಿ ಹಿಂಗೆ ಪುಷ್ಪಲ ಇಷ್ಟ ಆಪುಜಿ ಅವನಿ ಗಾದೆ ಅಂದ್ರು ಹಿಂದಿಯಡ್ ಆಹಾ ಓ ಬಂದರ್ ಗಜಾನೆ ಅದ್ರಕ್ಕ ಓ ಸ್ವಲ್ಪ ಅಂಚನಾ movie EPIC movie ಅವರು ಅಂಚ ಹಿಂಗೆ ಒಬ್ಬರು ಇಷ್ಟ ಇಜ್ಜಿ ಬೊಕ್ಕ ಉಪ್ಪಿಟ್ಟು ತಿಂದವನಿಗೆ ರೋಗವಿಲ್ಲಗೆ ಅಂಚಾದ ಉಪ್ಪಿಟ್ಟು ತಿನ್ಪೆ ಒಂದು ಯಾನೆ ಮಲ್ದಿನ ಗಾದೆ ಮಾತಿತ್ತೆ let's ಡಿಗಿನ್ ಒಂದು ಲಂಚ್ ಇತ್ತೆ ಕೈಪ್ ಮಲ್ಪರೆಗೋಸ್ಕರ ತಿರಂಗದ ನಮ್ಮನ ಜೋ national flag theme ಮಲ್ತೊಂದುಲ್ಲಾನ carrot cauliflower ಬೊಕ್ಕ ಕ್ಯಾಪ್ಸಿಕಮ್ ಒಂದು ಮಿಕ್ಸ್ ಮಲ್ತದೆ ಆನಿನಿ ಕೈಪ್ ಮಲ್ತೊಂದುಲ್ಲೆ ಪೊರ್ಲು ತೋಜೊಂದುಂಡತೆ ಮಸ್ತ್ ಈತ ಒಣಸಿಗು ನುಪ್ಪು ರೆಡಿ ಉಂಡು ಇನಿ ಮಲ್ತಿನ ನಮ್ಮನ ತಿರಂಗ ಸ್ಪೆಷಲ್ ಕೈಪು ರೆಡಿ ಆತನ ಕಾಲಿಫ್ಲವರ್ ಕ್ಯಾರೆಟ್ ಬೊಕ್ಕ ಕ್ಯಾಪ್ಸಿಕಮ್ದ ಒಂದು ಕೋಡೆದ ಬೆಂಡೆದ ರಸ ಚೂರು ಒರಿದುಂಡು ಬೆಚ್ಚ ಮಲ್ತಾನ ಹಾಳ್ದಲ್ಲ ಆಪುಜಿ ಇಂಚಿತ್ತಿನ ರಸ ಕೂಡ ಅಂಚ ಬೆಚ್ಚ ಮಲ್ತಾನ ಬೊಕ್ಕ ಎಡೆ ಉಪ್ಮಾಲುಂಡು ಒರಿ ಉಂಡು ಕಾಣೆ ಒಂಚೂರು ಮಲ್ತಿನ ಎನ್ನ ಇನಿ ಕೊಡೆ ಮಸ್ತ್ ತರೆ ತಾಲೊಂದುಂಡು ಈನ ವಿಷಯಂದು ಗೊತ್ತುಜಿ ವೆದರ್ ದಾಸ್ರದ ಅತ್ತು ಟೆನ್ಷನ್ ಸ್ಟ್ರೆಸ್ ದಾಸ್ರದ ನಮ್ಮ ತಿನ್ಪಿನ ಉಂದೆಡ್ ದಾಸ್ರ ದಾದಂಗ್ ಗೊತ್ತುಜಿ ಮಸ್ತ್ ತರೆ ತಾಲೊಂದುಂಡು ಬಟ್ ಅಂಚದಲ್ಲ ಆತು ಸಪುರ ಆತುಜಿ ಕಿನ್ನೆಲ ಆತುಜಿ ಒಲ್ಪಲದಲ ತೊಂದರೆ ಇಜ್ಜಿ ತಾಲುಣಾತೆ ಅಂದ್ರೆ ನಾನು ಅವರ ಪನ್ಪಿನ ಕೇಂದೆಯರ ನಮ್ಮನ್ನ ತರೆ ತಾಲುಣತೆ ಅಲ್ಪೊಡ್ದು ಹೊಸ ಹೇರ್ ಬರ್ಪುಂಗೆ ಬೊಕ್ಕ ಆಯಿಲ್ ಪೂರ ಯಾನ್ ಮಸ್ತ್ ಕಮ್ಮಿ ಪಾಡೊಂದು ದುಮ್ಮಾಂಡ ಊರು ಪೂರ ಉಪ್ಪುನಗ ಎಡ್ಮೆದೆಣ್ಣೆ ಪುಣತೆ ಅವು ದೀಪಕ್ಕೆ ಪಾಡೋಣ ತೋಜುನು ಎಡ್ಮೆದೆಣ್ಣೆ ಅವೇನು ಪಾಡೊಂದಿತ್ತೆ ಡೈಲಿ ಪಾಡೊಂದಿತ್ತೆ ಚುಚ್ಚೂರಣ್ಣ ನೆತ್ತಿಗೆ ಪಾಡೊಂದಿತ್ತೆ ಐಡಿಯಾ ಆಪುಂಡು ನಮ್ಮನ್ನ ತರೆಲ್ಲ ಕಪ್ಪು ಉಪ್ಪುಂಡು ನಮ್ಮ ಏತ್ ಏಜ್ ಆಪುಂಡತೆ ಅದ ತರೆ ಪೂರ ಬೊಲ್ದು ಆಪುಜಿ ಬೊಕ್ಕ ಮಸ್ತ್ ದಪ್ಪ ಕೂದ್ ತರೆ ಬರ್ಪುಂಡು ಬೊಕ್ಕ ನಮ್ಮನ್ನ ಕಣ್ಣುಗ್ಲ ಎಡ್ಡೆ ಎಣ್ಣೆ ಪೂರ ಪಾಡ್ನ ತರೆ ಪೂರ ಪುಡವನ ಪ್ರಾಬ್ಲಮ್ಸ್ ಪೂರ ಬರ್ಪುಜಿ ಎಡೆ ಬತ್ತದ ಏನ ಎಡ್ಮೆದೆಣ್ಣೆ ಅವು ಎಣ್ಣೆ ಒಂದು ಎಣ್ಣೆ ಪೂರ ತಿಕ್ಕುಜಿ ಊರು ಪೋಯಡ ಒಂಜಿ ರಡ್ಡ್ ಪ್ಯಾಕೆಟ್ ಕನ್ನೊಲೆ ಅವು ಮುಗಿಂಡ ಬೊಕ್ಕ ಏನು ಆಲ್ಪುಂಡು ಐತ ಅಭ್ಯಾಸ ಆಂಡ ಬಂಗ ಆಪುಂಡು ಬೊಕ್ಕ ಅಂಚ ಮುಲ್ಪ ಅವು ಆಮ್ಲದ ಆಯಿಲ್ ಬೊಕ್ಕ ಪ್ಯಾರಾಶೂಟ್ ಆಯಿಲ್ ಅವು ಉಪ್ಪುಂಡು ಅವು ಪೂರ ಇಂಕ್ ಆತ ಎಡ್ಡೆ ಆಪುಜಿ ಪಾಡ್ರೆಲ್ಲ ಮನಸ್ಸು ಬರ್ಪುಜಿ ಈ ರೀ ಮೇರ್ಲತೆ ಮೇರಿತಿ ಎಣ್ಣೆ ಪೂರ ಪಾಡುಜಿ ರತೆ ಈ ದುಂಬುಳು ಅಂಚನೆ ಎತ್ತಿನ ಒಂಜಿ ದಿನ hair oil massage ಮಲ್ಪೋಡಪ್ಪ ಮೇರೆಡ massage ಮಲ್ಪೋವೇನು ಎಡ್ಡೆ ಮಸಾಜ್ ಮಲ್ಪೆ ಮೇರೆ ತರೆಕ್ ಪೂರ ಲಾಯಕ್ ನಿದ್ರೆ ಆಡ್ಪುಣ ಡೇಗೆ ಅತೆ ಯಾಪಲಕ್ಕೆ ಏನೊಂದು ಇಪ್ಪಿರ ನಡ ಎಂಕ್ ಹೇರ್ ಮಸಾಜ್ ಕೋರು ಹೇರ್ ಆಯಿಲ್ ಮಲ್ಪು ಎಂಕ್ ಅವು ಆರ್ ಆರ್ನ ಸೆಲ್ಫಿಶ್ ರೀಸನ್ಗೆ ಏನು ಹೆಂಗೆ ಗೊತ್ತಾಪುಂಡು. ಅವು ಯಾನ್ ಕೇಂಡ ಮಲ್ಲೆಜ್ಜಿ ಗೊತ್ತಾಡತ್ತೆ ಅವು ಪೂರ ಇರ್ ಪದಾರೇಜಿ ಮೇರೆ ಯಪ್ಪ ತೀರುಜಿ ಹುಷಾರೇಜಿ ಅದ ಎಂಕ್ ಗೊತ್ತಾಪುಂಡು ಯಾನಾದೆ ಪೂದಾರೆ ಪೂರ ಸರ್ವಿಸ್ ಕೊರ್ಪೇನು ಅಂಚ ಗಮ್ಮದಾಪುಂಡು. ಇನಿ ಎಂಕಲ್ಲ ಅಂಚ ಪ್ಲ್ಯಾನ್ ಉಂಡು ಪಿದೆ ಪೋಯಿ ಪಂದು ದಾಯ ಪನ್ನಾಗ first of all ಎಂಕ್ ಟ್ರಾವೆಲಿಂಗ್ ಪಂಡ ಇಷ್ಟ ಆಪುಂಡು ಪಿದೆ ಎಡ್ಡೆಡ್ಡೆ ಫುಡ್ಸ್ನ ಎಕ್ಸ್ಪ್ಲೋರ್ ಮಲ್ಪುಂಡು ಪಂಡ ಇಷ್ಟ ಆಪುಂಡು ರಡ್ಡ್ ವಿಷಯ ಎಂಕ್ ಖುಷಿ ಕೊಡ್ಪುಂಡು ಲೈಫ್ ಫುಡಿ ಮಲ್ಲ ಫುಡಿ ಯಾನ ಪಿದೆದ ಮಸ್ತ್ ತಿನ್ಪೆ ಅಂದ್ ಇಲ್ಲದ ಕಮ್ಮಿ ತಿನ್ಪೆ because ಎಂಕ್ ಫುಡ್ ಎಕ್ಸ್ಪ್ಲೋರ್ ಮಲ್ಪುಂಡು ಟೇಸ್ಟ್ ಮಲ್ಪುಂಡ ಮಸ್ತ್ ಇಷ್ಟ. ಮೇರೆ ಎಂಕ್ ಚೂರ್ಲೆ ಹೆಲ್ಪ್ ಮಲ್ಪುಚು ರಜೆಟ್ ಮೇರೆ ಇತ್ತೆ ರಜೆ ಇತ್ತು 3 ದಿನ ರಜೆ ಇತ್ತಂಡು ಪೂರ ವೇಸ್ಟ್ ಪೋಂಡು ಐಕ್ ಇನ್ನಿತ ಒಂಚೂರಾಂಡಲ್ಲಿ ಯೂಸ್ ಮಲ್ಪುಗ ಪಂದು ನಾನು ಏರೇ ಗೊತ್ತು ರಜೆ ತಿಕ್ಕುಡೆ ಇಜ್ಜಿ ಅಂದ್ ಆಗಸ್ಟ್ ತಿಂಗಳು ಇರೆ ಕೂಡ ರಜೆ ಉಂಡತೆ ಎಲ್ಲಂಜಿ ಅಪ್ಪನ ಜನ್ಮಾಷ್ಟಮಿ ಅಪ್ಪ. ಯಾಂತ ಫುಲ್ ಪ್ರಿಪರೇಷನ್ ನಡುಲ್ಲೆ ನತುಲೆ ಬ್ಯಾಗ್ ಮುಲ್ ಫುಲ್ ಆತಂಡು ಮೇರ್ಲ ರೆಡಿ ಆಯ್ರೆ ಉಂಪುರದಾದ ಪುಸ್ತಕ ಪೂರ ಚೂರು ಪುಂಡು ಟಚ್ ಆರೆ ಗೋಡೆಗೆ ಇತ್ತೆ ಟಚ್ ಆಂಡ ಮುಲು ಅಬತಾರ ಹಾಕೊಂಡು ಇದು ಗೊತ್ತಾ ತುಳುಟು ಒಂಜಿ ಅಬತಾರ ಮೂವಿ ಬರು ನಾನು ನಮ್ಮ ದೂರ ಪೋಂದಿಲ್ಲ ಪನ್ನಿವರ ಗೊತ್ತುಚ್ಚಿ ಇನ್ನಿಲ್ಲ ಗುರಿ ಇಲ್ಲದ ಪಯಣನ ಯಾನ್ ಫುಲ್ ಪ್ರಿಪರೇಷನ್ ಬೈದೆ ನೀರುಂಡು ಯಾನ್ ಒಂತೆ ಉಪ್ಮಾ ಪತೊಂಡೆ ಚಮಚ ತಂದ ಬಿಸ್ಕೆಟ್ ಪತೊಂಡೆ ನೀರು ದೀಕ ಸ್ಕೂಲ್ ಪಿಕ್ನಿಕ್ ಪೋಪಿನ ಅಂಡಲ್ಲ ಬಡ ಅಂಡ ಹರ್ ಘರ್ ತಿರಂಗ ಪನ್ಪಿನ ಕಾನ್ಸೆಪ್ಟ್ ಅನ್ನು ಮೋದಿನ ಮಾತೆಲ್ಲ ಸೀರಿಯಸ್ಲಿ ಗೆತ್ತೊಂದೇರು ಎಡ ಓಲ್ ಪೊಂಡಲ ತಿರಂಗ ತೋಜೊಂದುಂಡು ಅಂಗಡಿಡು ఒక ಗಾಡಿ ಗಾಡಿಲೇಡು ಹೋಟೆಲ್ ఒక ಇಲ್ಲಾಡು ಟೆರಸ್ ಪೂರ ಇಂಚ ಕಟ್ಟದಿತ್ತಿರು ನಮ್ಮಲ್ಲ ಇಲ್ಲಾಡು ಈಗ ಪತ್ತಾದ ಅವು ಕ್ರೇನ್ ಪೂರ ಪುಣತೆ ಅದೇ ಅವನ್ ಎಪ್ಪರ ಮಲ್ತ ಐಟ್ ಕಟ್ಟದು ಬಿಡ್ತೇರು ಇದು ಪಕ್ಕಿಲು ಪೂರ ರಾವಂದುಲ್ಲ ಏನ ಮಿನಿ ಭೂಕಂಪ ಮಿನಿ ಬರ್ಪು ನಾನು ಎಂಕುಲು ಪಾತಿರು ಅವಳ ಅಂಚ ಸಿಚುವೇಶನ್ ಪೂರ ಪುಣತೆ ಭೂಮಿ ಚೇಂಜಸ್ ಮಿನಿ ಅಂಡಾಗೆ ಪಕ್ಕಿ ಬೊಕ ಪ್ರಾಣಿಲೆಗ್ ಸುರು ಗೊತ್ತಾಪುಂಗೆ ಗೊತ್ತುಂಡು ಇರೋದು ಏನು ನಮಗ್ ಇದೇ ಮೀನ್ ಜಂಪರ್ ಹಾಕುತ್ತಾನೆ ಭಾರಿ ಶೋಭ ನೇಟ ಚೂರ್ಲ ಬರ್ಸ ಪನಿ ಇಜ್ಜಿ ಚೂರು ರೋಡ್ ಚಂಡಿ ಆಗ್ತದೆ ಅಂಡ್ ಪಿರೋಡ್ ಏರ್ ಚೂರು ಬರ್ಸ ಬರೋದಿರ್ತದೆ ನೀರು ವೈಪರ್ ದೇಶ ಅನ್ನದಿತ್ತಿ ಒಪ್ಪಡಲ ಬರ್ಸ ಬರೋಣ ಮೆಲ್ಲ ಮೆಲ್ಲ ಪನಿ ಬರೋದು ಚುಚ್ಚೂರು ಅದೇ ರೋಡ್ ಈತ ಹಾಳುನ್ ಪನ್ನಾಗ ನೆಟಂಜಿ ಗಾಡಿ ತಾಂಟದ ಯಬ್ಬಾ ಕಚ್ಚಿ ಪಿಚ್ಚಿ ಆದ್ ಪೋತುಂಡು ಏನೊಂದು ರೋಡ್ ಹಾಳಾಸಿ ಆತಿನಷ್ಟು ಅತ್ತವು ಆಕ್ಸಿಡೆಂಟ್ ಆತು National Highway 48 for 13 ಅಲ್ಲ ಅಲ್ಲ kilometers. ಪಾತಿರೋದಲ್ಲ normally accident ಆತು ಒಂದು ಬ್ರಿಡ್ಜ್ ಹಾಗೆ ಹೊಸ ತಾಯಿಗೆ ನಂಬರ್ ಆಪುಜಿ ಅಂಚದ ಸೈಡ್ ಈತ ಹಾಳು ಪನ್ನಾಗ ನಮ್ಮ ಪಿರವರ್ನಾಗ ಅಂಚಿನ ಬರ್ರೆ ರೇಮಂಡ್ಗೆ Raymond the company ಇತ್ತು ನಂಜಣ್ಣ ಒಂದು ಹೈವೇಕ್ ಊದ ನೆನಪು ಮಲ್ತೊಂದುಂಡು ನಮ್ಮನ ಉಡುಪಿಗೆ ಪೋಪಿನ ಉದ್ಯಾವರ ಪೋಪಿನ ರೂಟ್ಲ ಇಂಚೆನೆ ಉಂಡು ಸೇಮ್. ಕಟ್ಪಾಡಿ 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 ಕಾಪು ಕಟ್ಪಾಡಿ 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 ಕಾಪು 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 ಉಡುಪಿ ಕಾಪು ಕಟ್ಪಾಡಿ ಉಡುಪಿ ಮಣಿಪಾಲ್ ಉಡುಪಿ ಮಣಿಪಾಲ್ ಮಣಿಪಾಲ್ ಉಡುಪಿ ಎನರ್ಜಿ ತುಲ್ಲೆಗೆ ಯಾರು ನಾವು ಹೋಲ್ಡ್ ಆನ್ ದಾದ ಇರಿ ಬಲೆ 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 ಇರು ಹೋಯ್ತ ಪೂತ ಬಲೆ ಹೇ ದುಂಪೈ ದುಂಪೈ ನಿಕುಲ್ ಬರ್ರೆ ಬಡೋದು ನಿಜ ದುಂಪೈ ಪೋಯ್ ಪೋಯ್ ಬಲೆ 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 ಬೇಗ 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 ಬೇಗ. ಓಕೆ ಡಿಮಾರ್ಟ್ ಹೊಡೆದೇವ್ರೆ ಏತ್ ಗಾಡಿಲು ಸೀನಿಯರ್ ಬಾಕ್ಲು ಅತಿ ದುಂಬು ಪೂರ ಇರ್ ಕಾಲೇಜ್ ಪೂರ ಇಪ್ಪನಾಗ ಮಕ್ಕರ್ ಮಲ್ತೈತಾರ ಒರಿಯಾಗ ಪಂಡ ಏರೆಲ್ಲ ಎದುರು ಸ್ಟ್ರೇಂಜರ್ಸ್ ಅಂದ್ ಪೋಪೇರು ಅತ್ತ ಟೀಚರ್ ನಗು ಲೆಕ್ಚರರ್ ಮಕ್ಕರ ಸ್ಟ್ರೇಂಜರ್ಸ್ ನಕಲೆ ಕಂಚ ಪಾತ್ರ ಇತ್ತು ಲೆಕ್ಚರರ್ ನಗಲೆ ಪೂರ ಮಲ್ತೈತೆ ಎಂಕಲ ಮಸ್ತ್ ಜೋರು ಪಣ್ಣ ಯಾನ್ ಕಿನೆಪ್ನ ಜೋರ್ ಇತ್ತೆ ಮಲ್ಲಲ್ಲ ಅಂಚನಿಲ್ಲ ಚೈನಾ ಓಕೆ ಯಾನ್ ಓಕೆ ದುಂಬು ದುಂಬುದ ಪನ್ಪಿನಿ ಯಾನ್ ಇತ್ತದ ಪನೊಂದಿಜ್ಜಾನ ಕಿನ್ಯಮ್ನಾಗ ಯಾನ್ ಮಕ್ಕಳ ಬಾರಿ ಫ್ರೆಂಡ್ಸ್ ನಗಳು ಫ್ರೆಂಡ್ಸ್ ನಗ್ಲೊಟ್ಟು ಪೂರ ಅಂಚ ಐತೆ ಯಾನ್ ಪಂಡ್ರ ಪೋಪುಜಿ ಲೆಕ್ಚರರ್ಸ್ ನಗ್ಲೆಲ್ಲ ಯಾನು ಮಸ್ತ್ ಮಕ್ಕರ್ ಮಲ್ದೆ ಊರುಡು ಕಲ್ದಿನಲ್ಲ ಬ್ಲಾಗಿಂಗ್ ಲ ತುಳುಟೆ ಮಲ್ತೊಂದು ಲೆತ್ತಾನ್ ಎನ್ನ ಸ್ಟೋರಿ ಪದೊಂದು ಪೋಯಾರ ಆಗಲೇ ಗೊತ್ತಾಗ್ಬುಂಡು ಎರ್ಲೆಲ್ಲ ಲೆಕ್ಚರರ್ಸ್ ನಗಳು ಮೀ ತೂವೊಂದಿತ್ತೇಡ ಮೇರ್ ನಣ್ಣೆಂಚ ಮೇರ್ ಮೂಲೆ ಕಲ್ದಿನಾರು ಮಗು ಗುಜರಾತಿ ಹಿಂದಿ ಪಾತಿರೋದಿತ್ತೇರು ಎನ್ನ ವಂಡ್ರೆ ಆವು ಚಚ್ಚಿ ಸ್ಟೋರಿ ಮೂರು ಮಸ್ತ್ ಉಂಡು ಮಾತ್ರ. ಯಾನ್ ಆ ವಿಷಯಡ್ಲ ಎಂಜಾಯ್ ಮಲ್ದೆ ಆ ವಿಷಯ ಎನ್ನ ಫ್ರೆಂಡ್ಸ್ ನಂಗಟ್ಟು ಪೂರ ಗಮ್ಮತ್ ಪಾತೆರ್ನವ್ರಿಯ ಬಟ್ ಯಾಪಡೆ ಯಾರೆಗ್ಲ ಹರ್ಟ್ ಮಲ್ದಜಿ ಬುಲಿ ಮಲ್ದಜಿ ಇನ್ಸಲ್ಟ್ ಮಲ್ದಜಿ ಯಾನು ಬುಲ್ಪಾದ ಬುಲ್ಪಾದೆ. ಬಕ್ಕದ ಬೋಡು ಬುಲಿ ಅಲ್ದಿಜೆ ಅನ್ಪ ಅವು ಬುಲಿ ಒಂದ್ ತರೀಕೆದ. ಬುಲ್ಪಾದೆ ಅನ್ ಪೆಟ್ಟು ಪೂರ ಪಾಡೋಯ್ತೆ ಲಡೆ ಲಡಾಯಿ ಪೂರ ಮಸ್ತ್ ಮಲ್ದೈತೆ ಪೆಟ್ಟು ಪೂರ ಪಾಡೋಯ್ತೆ ಅವು ಇತ್ತೆಲ್ಲ ಇಂಕಲ ಮಧ್ಯ ನಡಪುಂಡು. ಮಸ್ತ್ ಬುಲಿ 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 ಮಲ್ಲ. ಯಾನ್ ಬುಲಿ ಪೂರ ಅಲ್ಪುಜಿ ಇಜ್ಜಿ ಯಾನ್ ಬುಲಿ ಪೂರ ಅಲ್ಪುಜಿ. ಅವು ಬುಲಿಯೇ. ಅವು ಬುಲಿ ಬನ್ನಾಗ ಜನಗಳು ಪನ್ನಗ ಇಮೋಷನಲ್ ಆಪೇರಿಯೇ. ಬುಲ್ಪುನ ಇದಾಗ ಇಮೋಷನಲ್ ಅದೇ ಬುಲ್ಪುನ ಜನ. ಬುಲ್ಪುನು ಪೆಟ್ಟು ಬೇರೆನ ಬುಲ್ಪುನ್ ಜನಕ್ಕೆ ಮನಸ್ಸಿಗೆ ನಮ್ಮ ಬೇನೆ ಮಲ್ತದ್ದು ಒರಿ ಬುಲ್ಪೆ ಅವು ಬೇತೆ ನಮ್ಮ ಪಿದೆಡ್ ಹಾಕದು ಬುಲ್ಪೆ ಒರಿ ಅವು ಬೇತೆ ಮನಸ್ಸ ಬೇನೆ ಯಾಪಲ ಪೋಡು ಒಂಜಿ ಓಡಿಗೆದಲ್ಕ ಕುಂದಿಪ್ಪೋಡು ಐಕ್ ಬುಲಿ ಪನ್ಪಿನಿ ಕಾಲೇಜ್ ಸ್ಕೂಲ್ ಪೂರ ಇನ್ಸಲ್ಟ್ ಮಲ್ತು ಪನ್ಪಿನಿ ಅವು ಪೂರ ಕೆಲವು ಉಂಡವು ಎಂಕ್ ಐತ ಬಗ್ಗೆ ಪಾತೆರ ಇಜ್ಜಿ. ಆಗ ಒಂದು ಪೂರ ಗಿನಿ ಗಿನ್ನ ಗಮ್ಮತ್ ಮಲ್ಪುನು ಪೆಟ್ಟು ಪಾಡೋನು ಹಾಕುನು ಕೈವಾರಡು ಪೂರ ಕಂತವನು ಗೊತ್ತುಂಡಿದೆ ಪೆನ್ನುಡು ಪೂರ ಕಂತವನು ಬಾಯ್ ತನ್ನೆ ಗೊತ್ತುಂಡೆ ನಾನು ಇಂಕ ಸ್ಟೋರಿ ಇತ್ತು ಎನ್ನ ತೆಲ್ಕೆ ಅರೋನು ಇಡಬೈದ ಲಾಲಾಜಿಗೆ ದಿಲ್ಲಿ ವಾಲೆ ಇಂಗೆ ಕಂಡಿದ್ದಿತ್ತು ಅಲ್ಪಿ ತೋಜೊಂದಿಜ್ಜಿತ್ತಲ್ಲ ಈ ಜೋರು ಬರೋತ ನನ್ನ ಬತ್ತೊಂದೈತಿ ಯಾಂತ ಚಂಡಿ ಈರೆಗುಂಡತೆ ಈರ್ನ ಬಾಕಿಲ್ ಲಂಚಿಡೆ ಇತ್ತು ನಂಚದಿರೆ ಬರ್ರಂಡಿ ಎಡ್ಡೆರಡು. ಈ ಕಡೆ ಚೋಲೆ ಭಟೂರೆ ತಿಂಡ ಮಾತ್ರ ಅವು ತಿನ್ನೆಲ್ ಕಾಯ್ಜಿ ಪರ್ಫೆಕ್ಟ್ ನಿಗುಲು ಚೋಲೆ ಭಟೂರೆ ಮಿನಿ ತೂದಿಪ್ಪಡ ಪುಗ್ಗುದು ಬುರೆಪುಂಡು ಅವು ಭಟೂರೆ ಮೈದಾದ ಮಲ್ಪಿರತೆ ಪೂರಿ ದಂಚಿತಿ ಅದು ಗಮ್ಮತ್ ಆಯ್ಜಿ ಎಂಕ್ಲೆ ಅಂಚಾದ ಎಂಕ್ಲು ಒಂಜಿ ಆರ್ಡರ್ ಮಲ್ತ ತಿಂಡ ಪತ್ತ ಎಂಕುಲು ಒಂಜಿ ಪ್ಲ್ಯಾಟರ್ ಆರ್ಡರ್ ಮಲ್ತ ಒಂದು first platter net ರಡ್ಡ್ piece soya steam ಬರ್ಪುಂಡು veg steam ಒಂದು ಪೂರ ಬರ್ಪುಂಡು ನಂಬರ್ 1 ಐಟ್ ಒಂದಿತ್ತು ಎಂಕೆ ನೋಡು ಅಫ್ಘಾನಿ ಗ್ರೇವಿ ಬತ್ತಂತಲೆ ಪ್ರೆಸೆಂಟೇಷನ್ ಎಡ್ಡೆ ಮಗಲ್ನ ಒಂದು ಸ್ಟೀಮ್ಡ್ ಅತೆ. Steam. First time ಇಂಚ ತಿನ್ಪಿನಿ ನೆಟ್ ಬಾಸ್ಕೆಟ್ ಲಾಯ್ಕ್ ಉಂಡು ಅದೇ. ಎಂಗುಲು ವಾಪಿ ಫೋನ್ ಬರಂದು ಪೋ. ಏ ಪಳ್ಳಿ ಇಲ್ಲಿಗೆ ಏ ಪಳ್ಳಿ ಅನ್ನೋ ಊರು ವಾಪಿ ಫೋನ್ ಬರಂದು ಪೋ ಎಂಗುಲು. ಏ ಒಂಜಿ ನಿಮಿಷ ಎಲ್ಲ ಮುಲ್ಲ ಉಂಟು ಪಳ್ಳಿ ಇಲ್ಲಿಗೆ ಓಕೆ ಹಾ ಪನ್ ಇಜ್ಜು ಫನ್ ಪನ್ನ ಸಾರಿ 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 ಹಾ ಅವ ಯಾನ್ ಪಳ್ಳಿ ಬಂದು ತುಯತ್ತ ಒಂಚೂರು ಎಕ್ಸೈಟೆಡ್ ಆಯ ಯಾನ್ ಒಂಚೂರು ಈಜಿ ಪನಿ ಪನಿ ಪ್ಲೀಸ್ ಪನಿ ಹಾ ದಾದನ್ ಪನ ಇತ್ತರ ಪನಿ. ವಾಪಿ ಫೋನ್ ಬರಂದು ಪೋ ಎಂಗುಲು ವಾಪಿ ಫೋನಾಗ ತಿನ್ಪ ಎಂಗುಲು ಏನಾಡಲ್ಲ ಪರ್ ಅವಳಿಗೆ ಪಲಡ ಏನು ಬನ್ನಾಗ ಕೆಲವು ವಸ್ತು value for money ಇಜ್ಜಿ ತೆಂಕುಲು ಮೂಲು ಮೋಮೋಸ್ ತಿಂದ 190 ಎತ್ತಂಡೆ 190 ಒಂಜಿ 4 ಅಫ್ಘಾನಿ ಮೋಮೋ ಗ್ರೇವಿ ದೊಟ್ಟು cheese the gravy ದೊಟ್ಟು ಬಕ್ಕ red mushroom the red paneer the ಬಕ್ಕ ರೆಡ್ ವೆಜ್ ಪನ್ನ ಟೋಟಲ್ ಏತಾಂಡ್ ಆಜಿ ಅವು ಉನ್ನಾಲ್ 10 ಮೋಮೋ ಕೊರಿ ಎಂಕಲೆ 190 ರುಪೀಸ್ ಅವಲ ಟೇಸ್ಟಿ ಇಂಚಾತ್ ಖಾಲಿ ಮೋಮೋ ಕೊರ್ನ ಪ್ರೆಸೆಂಟೇಬಲ್ ಲೈಕ್ ಇತ್ತೇನೆ ಅಫ್ಘಾನಿ ಮೋಮೋ ಕೊರಿ ಆತ ವಾಪಿ ಗಂಡ ಐಕ್ಯ ಖಾಲಿ ನಾ 190 200 ಕೇಳ್ತಾನೆ ಮೊಗಲು ಕೆಲವು ಐಟಮ್ ಕೊರಿಯ. ನಡೆ full swimming pool ಆತನ ರೋಡ್ ಯಬ್ಬ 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 ಬರಿಟ್ ಪೋಂದಿತ್ತಿನಗಲೆ ರಟ್ಟು ನಮಿನಿ ನೆರವೇರ ನೆರವೇರತ್ತೆ ಚಾಪದಿ ಎದುರು ಕಡಲ್ ಜೊನ್ನ ತುಲಿಗೆ ಜೊನ್ನ ಮಸ್ತುಂಡು ನೀರ್ಲ ಮಸ್ತುಂಡಾ ನೀರ್ಲ ಮಸ್ತುಂಡಾ ಡೌಟ್ ನೀರ್ಲ ಉಂಟಾ ನಮ್ಮ ಪೂರ ಒಂದಂಚನ ಬರ್ಸಾಗ ಜೊನ್ನ ತುಲೆ ಉಂಟು ಜನ people are crazy they are enjoying stalls ಪೂರ ಉಂಡು ಎಡ್ಡೆಡ್ಡೆ ಒಂದು ಸೇಮ್ ದಮನ್ದ ಬೀಚ್ ತಲ್ಕನೆ ಉಂಟು ತೂವರೆ ನಮ್ಮ ನಾವು ಊರ್ದಲ್ ಕತ್ತು ಮಾತ್ರ ಏತ್ ಪಂಡಲ ಮುಲ್ತ ಬೀಚ್ ಕೆಸರ್ ನೀರ್ ನೀರ್ ಕೆಸರ್ ಅವು I agree with your point cup cup ನೀರು ಏಕೆ ಮೂಲ ಹೆಚ್ಚ ಪನ್ನಾಗ ಎಂಕ್ ಆತ ಎಕ್ಸೈಟ್ಮೆಂಟ್ ಆಪುಜಿ ಕಡಲ್ ಊರ್ದ ಕಡಲ್ ತೊನಗ ಬನ್ನಗ ಲೈಪರ ಮನಸ್ ಆಪುಜಿ ಕ್ಲೀನ್ ಉಂಡತ್ತೆ ನೀರ್ ಪೂರ ಲಾಯ್ಕ್ ಕಜಾವು ಬಕ್ಕ ಈ ಕಡಲ್ ಪೋಯಡ ನಿಕಲೆ ಕಾರ್ ಕುರೆ ಕುರೆ ತಲಕ ಫೀಲ್ ಆಪು ಊರು ಅಂಚೆ ಪೂರ ನಾಲ ಫೀಲ್ ಆಪುಜಿ ಯಾಕೆ ಮಣ್ಣೆಲ್ಲ ಬೊಲ್ದು ಬೊಲ್ದು ಲಾಯ್ಕು ತೋಜುಂಡೆ ಕಂಡಿಗೆ ಅಂಟಾದಿತ್ತೆ ಕ್ಯಾಮರಾ ಅಂಡಲ್ ಮಸ್ತ್ ಕಮ್ಮಿ ತೋಜೊಂದು ಬರ್ಸ ಬರೋಣ ಚೂರು ಅಲ್ಲೆಲ್ಲ ಜೆಂಡಾನಗಳು ಹಾರಿಸೋಂದಿಲ್ಲ ಗೆಪ್ಪುನ ಹಾರಿಸೋಣ ಎಂಚ ಜೆಂಡಾದ ರೂಲ್ ಉಂಟು ಕಾಂಡೆ ಸೂರ್ಯೋದಯ ಆನಾಗ ತಾಗವನು ಸೂರ್ಯಾಸ್ತ అయిన ಗೆಪ್ಪೋಡವೇನು ಅಂಚುಂಡ ಅಂಚುಂಡಿತ್ತ ಗಾಡಿ ಪೂರ ತಾಗದೆ ಅವೇ ಅವು ಆಕ್ಚುಲಿ ಈ ಸರಿ ಮೋದಿ ಸ್ಕೀಮ್ ಕಂತೆ ಅರಗರು ತಿರಂಗ ಅಂದ್ ಅಂಚೆ ತಾಗವನು ಅಲ್ಲಿ ಲೆಕ್ಕೋಡೈತ ಓಲ ಗೌರ್ಮೆಂಟ್ ಆಫೀಸ್ ಇಲ್ಲ ಕಾಂಡೆ ಅಕುಲು ಹಾಯಿಸ್ಟಿಂಗ್ ಮಲ್ಪೆರ್ತ ಬೊಕ್ಕ ವೈಯಡ್ಗೆ ಪೋಡೆ ಅವು ಗೆಪ್ಪುನ ಗೊತ್ತೇ ಜಂಕ್ ಸೂರ್ಯಾಸ್ಥಾನ ಐಟು ಅಂಚ ವಿಷಯ ಹಿಂಗಿನೇ ತೇರಿ ಒಬ್ಬ ಗಣೇಶ್ ಗಣೇಶ್ ದೇವರ ಮೂರ್ತಿ ತುಲೆ ಮಲ್ಲ ಮೂರ್ತಿ ಉಂಡು. ಸಾರ್ವಜನಿಕ ಎಲ್ಲ ಬರೋದು. ಹಾ, ಗುಜರಾತ್ ಬರ್ಸ ಭಾರಿ ಭಯಂಕರ ಜೋರು. ಐತ ಮಿತ್ತು ಗಾಡಿ ತಗುಲಿ ಜೋರು ಪತಂ ಪೋಂದುಲ್ಲೇರು ಬನ್ನ ತೂನ ಪೋಡಿಗೆ ಅಪ್ಪ ಮೇರ್ ಮೇರ್ನ ಎನರ್ಜಿ ಶಾರ್ಟ್ ಪಾಡೊಂದುಲ್ಲೇರು. ಎನರ್ಜಿ ತೆಮ್ಮ ಬರೋದು ಗಾಡಿಗೆ. ನೀರು ಬೋಡೆ ನೀರುಂಡು ಪಿರೋಡು ಯಾನ್ ಪೂರ ಬಂದೋಬಸ್ತ್ ಅಂತ ಬೈದೆ. ನೀರ್ಲ. ನೀರು, ಉಪ್ಮಾ, ಉಪ್ಮಾ ಪೂರ ಡಬ್ಬೆ ಜಿಂಜಾದ ಇದೆ ತಿಂತೀನಿ ಏರ್ಲ ಇಜ್ಜಿ. ಟಿಪಿಕಲ್ ಇಂಡಿಯನ್ ಮಾಮ್ಲಕ. ಅಂದ್ ಯಾನ್ ಪೂರ ಡಬ್ಬೆ ಜಿಂಜಾನ್ ಬೈದೆ. ಬಾಲೆಗೆ ಹತ್ರ ಬಿದೆ ಒಣಸ್ ಬಳಂಡ ಗಾಡಿ ಇಟ್ಕೊನಾಗ ಐಕತ್ರ ಉಪ್ಮಾ, ನೀರ್ದ ಬಾಟ್ಲಿ, ಟಿಶ್ಯೂ ಪೇಪರ್ ಐಕ್ ಉಚ್ಚರೆ ಪೂರ ಮತ್ತೆ ಬಾಲೆ ಹೆಚ್ಚಿತ್ತೆ ಎಲ್ಲ ಬಾಲೆ ಉಂದೆ ಮಲ್ಲ ಬಾಲೆ. ಯಾನ್ ಫಸ್ಟ್ ಟೈಮ್ ಪತ್ತ ಇದ್ದೀನಿ ಜಿಂಜಾದ ಪೂರ ಯಾನ್ ಅಪ್ಪ ಪತ್ತೋಪು ಜಂಜ ತಿನ್ನಿದ್ದಾಗನ ಬೇತೇನೆ ಇತ್ತೆ ಡಬ್ಬೆಡು ಉಂಡು ರಾತ್ರಿ ತಿನ್ನೋಡ ನಾನು ದೀವಡಂಚನೆ. ಇತ್ತೆ ವಾತಾವರಣ ಎಂಚುಂಡು ಪನ್ನಗ ಸೀಮಾ ಸೀಮಾ ಉಂಡು ಹೌದಲ್ಲ ಹಾಳ್ಲ ಒಂದು ಐಕೆ ಐಕೆ ಪನ್ಪಿನಿ ಇದ್ದದನ್ನೇ ಇಷ್ಟ ಪಡುವಂದು. ಇತ್ತೆ ನಮ್ಮ ಮಿತ್ತುಡು ಪೋತಲ್ಲತ್ತಲ್ಲ ಆಯ್ಕಡು ಮೇರ ಮಿತ್ತುಡು ಮಸ್ತ್ ಹಾಲತ್ ಖರಾಬ್. ಮಿತ್ತ ಟ್ರಾಫಿಕ್ ಜಾ ಮಸ್ತ್ ಆಪುಂಡು ಪಂದು ತಿರ್ತದೈಕ್ ಬತ್ತೇರು ತಿರ್ತಿರ್ತಲೆ ಫುಲ್ ಉದ್ದ ಉದ್ದ ಲೈನು ಗಾಡಿ ಅಂತದ ದಾಯಪಣ್ಣ ರೋಡ್ ಹಾಳು ನಂಚದ ಗಾಡಿ ಪೂರ ಮೆಲ್ಲ ಮೆಲ್ಲ ಪೋಂದವನು ಅಡೆ ಮುಟ್ಟ ಪೋಂಟು ಮುಟ್ಟ ಉಂಡು ಆಯ್ತು ಮಿತ್ತುಡೆ ಪೋತೊಲಿತ್ತು ನಮ್ಮಕ್ಕ. ವಾ, ಹಿಂಗ ಕ್ಯಾಮರಾ ಪತ್ತಾರೆ ಒಂದಿಷ್ಟು ಪನಗ ಆತ್ ಪಂದೊಂದು ಗಾಡಿ.